ಇನಿ ಅಜ್ಜಿಲ್ಲಗ್ ಪೋಯರೆ ಪಿದಡ್ನಿ. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಮಧ್ಯಾಹ್ನ ಬೇಗ ಬೇಲೆ ಪೂರ ಮುಗಿತದ. ನೀರ್ದ ಬಾಟಲ್ ದೆಕ್ಕೊಂದುಲ್ಲೆ ಇಂಚಿನ ಡಬ್ಬಿ ಬಾಟ್ಲಿ ಮಾತ ಗಲೇಜ್ ಆದಿತ್ತಂಡ ಕೈಟ್ ಕ್ಲೀನ್ ಮಲ್ಪೆರೆ ಆಪು ಜೊತೆ ಐಕ್ ಮೀಶೋಡು ಸಿಲಿಕಾನ್ ಬ್ರಷ್ ತಿಕ್ಕೊಂಡು ಐಟ್ ಸುಲಭಡ್ ಕ್ಲೀನ್ ಮಲ್ಪೊಲಿ. ದುಂಬು ಪ್ಲಾಸ್ಟಿಕ್ ದ ಕಟ್ಟಿಂಗ್ ಬೋರ್ಡ್ ಇತ್ತಂಡ ನಿಕ್ಲಿ ಕಮೆಂಟ್ ಪಾಡೊಂದಿತ್ತಾರ ಇನ್ ಯೂಸ್ ಮಲ್ಪೊಡ್ಚಿ ಪಂದ್. ಐಕ್ ಸ್ಟೀಲ್ ದ ತೊಂದೆ ಎಡ್ಡೆ ಉಂಡು. ಬೊಕ ಮಸ್ತ್ ದಿನ ಫ್ರಿಡ್ಜ್ ದಾಂಡಲ ದಿಯರ್ ಇತ್ತಂಡ ಈ ಸ್ಟೋರೇಜ್ ಬಾಕ್ಸ್ ಪಾರ್ದಿಂಡ ತರಕಾರಿ ಮಾತ ಫ್ರೆಶ್ ಆದಿಪ್ಪುಂಡು. 225 ರೂಪಾಯಿಗೆ ಆಜಿ ತಿಗದಂಡು ನಿಕ್ಲೆಗ್ಲ ಲಿಂಕ್ ಬೋರ್ಡ್ ಅಂಡ ಕಮೆಂಟ್ ಮನ್ಪುಲೆ. ಮೂಲಿತ್ತೆ 2 ಗಂಟೆನ ಪ್ಯಾಕಿಂಗ್ ಪೂರ ಮಂತದ ಅಜ್ಜಿಲಗ್ ಬಾಯರೆ ಪಿದಡ್ನಿ. ಇನಿ ಪೋದು ಎಲ್ಲೆ ಬರ್ಪುನಿ ಆಂಡಲ ಒಂಜಿ ಎಂಕ್ ಎಕ್ಸೈಟ್ಮೆಂಟ್ ಏಪಗೊರ ಪೋಪುನ ತಂಚ. ನಮ್ಮ ಬಿನ್ನೆರ್ ಲೆಕ್ಕ ಓಡೆ ಪೋಪುಂಡಲ ತಿಂಡಿ ಮಾತದೆ ತೋನ್ವತ ಐಕ್ ಬೇಕರಿಡ್ ತಿಂಡಿ ಫ್ರೂಟ್ಸ್ ಮಾತದೆ ತೋನಿಯೆ. ಸ್ಕೂಟಿಡ್ ಪೋಯಿ ನಿಂದು ಒಲ್ಪ ಪ್ಲೇಸ್ ಪಂಡ ಮಡಂತ್ಯಾರ ಉಪ್ಪಿನಂಗಡಿ ಪೋನ ನಡುಟ ಅಲಕ್ಕೆ ಪಂದೊಂಜಿ ತಿಕ್ಕೊಂಡು ಅಲ್ಪ. ಇತ್ತೆ ಓಡೆ ಪೋಪುಂಡಲ ಜಾಗ್ರತೆ ಆವಡು ಅಲ್ಪ ಅಲ್ಪ ರೋಡ್ ಮಾತ ಸರಿ ಇಜ್ಜಿ ಎಂಚಲ ಬೈಯಾಗ ಬರ್ಸ ಬರ್ರೆ ದುಂಬು ಎತ್ತಿಯೆ. ನಮಕ್ ಅಜ್ಜಿಲ್ ಪಂಡ ಏಪಗ್ಲ ಸ್ಪೆಷಲ್ ಎಲ್ಲಿ ಪುನಗ ಶಾಲೆಗೆ ರಜೆ ತಿಕ್ಕಿ ಬೇಟಿಗೆ ಫಸ್ಟ್ ಬಲಿಪೇದಿನಿ ಅಜ್ಜಿಲ್ಲಗ್. ಇತ್ತೆ ಏಪಗೊರ ಪಾಯರಲ ಟೈಮ್ ಇಪ್ಪುಜಿ ಆಂಡಲ ಇಡೆ ಬನ್ನಾಗ ಮುಲ್ಪದ ಪ್ರಕೃತಿ ಸೌಂದರ್ಯನ ಫೀಲ್ ಮಲ್ಪುವ. ಇತ್ತೆ ಅಜ್ಜಿ ಇಜ್ಜೆರು ದುಂಬು ಪೋದು ಬನ್ನಾಗ ತಿಂಡಿ ತಿನ್ಲ ಮಗ ಬಂದು 10 ರೂಪಾಯಿ ಕೊರೊಂದಿತ್ತೇರು ನಿಕ್ಲೆಲ ನೆನೆ ಪಾಪುಂಡ ಆ ದಿನ ಏತು ಶೋಕಿತ್ತಂಡತೆ. ಆಂಟಿ ಮೆಗ್ದಿನಕ್ಲು ಪುರ ಇತ್ತೇರು ಒಟ್ಟಿಗೆ ಕುಲು ಒಂದು ಪಾತೆರ ಒಂದು ಚಾಪರ್ಯ ಬೊಕ ಮುಲ್ ಪೂತದೈ ಮಾತ ತೂವೊಂದಿತ್ತೆ ಎಂಕ್ಲೆನ್ಲ ಡೊಂಜಿದೈಲ ಇಜ್ಜಿ ಜಾಲ್ಗ ಮಣ್ಣು ಪಾಡ್ನ ಪೂರ ಪೋತುಂಡು. ಮೆಗ್ದಿ ಕಾಲ್ಡ್ ಪಾತೆರೆ ಮಿತ್ತುನ್ ತೊಂತಲ್ ಮೂಲ್ 4 ದಿನ ಕುಲ್ಲು ನಾಂಡೆ ಎನ್ನ ಓ ಬೇಲೆಲ ಇಪ್ಪಂದು ನೆಟ್ವರ್ಕ್ ದಾಲ ತಿಕ್ಕುಜಿ ಬಟರ್ ಸ್ಕಾಚ್ ಐಸ್ ಕ್ರೀಮ್ ಪತೊಂ ಪೋದಿತ್ತೆ ಇನ್ನು ಒಟ್ಟಿಗೆ ಸೇರ್ದು ತಿಂದ. ಎಂಕ್ ರಡ್ಡು ಮಾಮುನಕ್ಲು ಅಂಚ ರಾತ್ರೆದ ವನಸ್ಗೆ ಎಂಕ್ಲು ಮಲ್ಲ ಮಾಮುನಡೆ ಪೋದಿತ್ತ ಅಲ್ಪ ದೋಸೆ ಕೋರಿ ಮಾತ ಇತ್ತಂಡು. ಮುಲ್ಪ ರಡ್ಡಿಲ್ಲಡೆಲ ಒಂಜೆ ನಾಯಿ ಒಲ್ಪ ಕೂರ್ದ ಕಶ್ ಮಲ್ಪೆ ರಡೆ ಪೋಪುಂಡು. ಐತ ಮನದನಿ ಕಾಂಡೆ ಚಾಪರೊಂದುಲ್ಲ ಉರ್ದುದ ದೋಸೆ ಬೊಕ ಕೋರಿ ಇತ್ತಂಡು. ಎಂಕ್ಲು ಎಲ್ಲಿಯರ್ದು ಇಡೆ ಮುಟ್ಟಲ ಅಜ್ಜಿಲ್ಲಗೆ ಏಪ ಪೋಂಡಲ ಮಾಮ ಮಮ್ಮಿ ಎಡ್ಡೆಡೆ ಟ್ರೀಟ್ ಮಲ್ತದೆ ರೈಕ್ ಎಂಕ್ಲು ಲಕ್ಕಿಯಿಂದ ಎನ್ನುವ. ಚೂರ್ ಟೈಮ್ ಇತ್ತಂಡು ಗಾಡಿ ದೆಕ್ಕಗ ಬಂದು ಅಂಗಡಿಗೆ ಶಾಂಪು ಪತೊಂ ಬರ್ರೆ ಪೋಯ. ಸ್ಕೂಟಿ ಇಲ್ಲಡೆ ಪೋಂದೆ ದೆಕ್ಕಂದೆ ಮಸ್ತ್ ಟೈಮ್ ಆದಿತ್ತಂಡು ಐಕ್ 3 ಜನ ಸೇರ್ದು ಶೋಕುಡೆ ಕ್ಲೀನ್ ಮಲ್ತ. ಬೊಕ ಮುಲ್ ತೋಟ ಪೂರ ತಿರ್ಗದು ಬರ್ಕಂದು ಪಿದಡ್ನಿ ಕನಿಟ್ ನೀರ್ ಪೋಂದಿತ್ತಂಡು ಮೆಗ್ದಿನಕ್ಲು ಮೀನ್ ಪತ್ತೊಂದಿತ್ತೇರು ಅಕ್ಲ ಇನ್ ಬಾಲ್ದಿಗೆ ಪಾರ್ದು ಗುಯಿಲ್ಗು ಕೊನುದು ಬುಡ್ಪೇರು. ಪುಚ್ಚೆದೊಟ್ಟಿಗೆ ಒಂಜಿ ಫೋಟೋ ದೇತದು ನಮ್ಮೆಲ್ಲಡಿ ಇಜ್ಜನ್ನ ತರಕಾರಿ ಅಲ್ಪ ಇತ್ತಂಡ ನಮ್ಮ ಅಲ್ಪರ್ದು ಪತೊಂಬರ್ಪತ ಅಂಚ ತೆಕ್ಕರೆ ಬಸಳೆ ಪೂರ ಕೊಯ್ದು ಕೊರಿಯರು. ಐನ್ ಪೂರ ಪತೊಂದು ವಾಪಸ್ ಎನ್ನೆಲ್ಲಡೆ ಬತ್ತೆ. ನಿಕ್ಲೆಗ್ಲ ಈ ಮಿನಿ ವ್ಲಾಗ್ ಇಷ್ಟ ಅಂಡ ಫಾಲೋ ಮನ್ಪೆರೆ ಮರಪೊಚ್ಚಿ. ಥ್ಯಾಂಕ್ ಯು, ಬಾಯ್.